Hi guys, welcome back to another vlog. Ini nama baida 12th FA nama DC office dalle namottu baidere nama Sebin anner nama onje department dipunu are tulu barpuji kannada barpuji ಕನ್ನಡ ಅರ್ಥ ಆಗುತ್ತೆ. ಕನ್ನಡ ಅರ್ಥ ಆಪುಂಡು ಪಾತೆರ್ವೇರ ಅಂಡ ಅಂತೆ ಅಂತೆ ಸ್ವಲ್ಪ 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 ತುಳು ತುಳು ಆಪು ಆಪು ಬರ್ಪುಂಡು ಬರ್ಪುಂಡು ಚೂರು ಅರ್ಥ ಆಪುಂಡು ಚೂರು ಚೂರು ಸ್ವಲ್ಪ ರಡ್ಡು ಜನ ಬೈದೇನಿ ಪಂಡ ಅರೆ ನಮಗಳು ಇನ್ವೈಟ್ ಮಲ್ದಿತ್ತೇರು ಪಂಡ ಫುಡ್ ವ್ಲಾಗ್ ಮಾಡ್ತಾರೆ ಪಂಡ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಇಷ್ಟ ಫುಡ್ ದ ಅಂಚ ಲೇದರು ಆರು ಎನಲ್ಲೆತ್ತೇರು ಬಲ ಹೋಯ್ ಒಟ್ಟು ವ್ಲಾಗ್ ಮಲ್ಪುಗಂದು ಫಸ್ಟ್ ಟೈಮ್ ಬೈದ ನಮ್ಮ ತೂಕ ಇಂಚ ಆಪುನ ಗೊತ್ತಿದ್ದ ಫಸ್ಟ್ ಟೈಮ್ ನಾನು ಫುಡ್ ವ್ಲಾಗ್ ಮಲ್ತಂದಿಪ್ಪುನು ತೂಕ ಇಂಚ ಪುರ ಆಪುನ ನನ್ನದು ಹೂವಲ್ಲಿ ನಿಗಲು ಆಂಬ್ಯುಲೆನ್ಸ್ ಫುಲ್ಲು ಜಾಲಿ ಉಂಡು ಆಯ್ತುಂಡು ವಾಟ್ ಬರ್ಗರ್ Come in the mouth burger. Same. come in Come in the mouth burger. okay come in the mouth burger okay Like fire in the house. fire in the house so what is both the chicken Yeah, both of them. Thank you. Okay, aesthetic and the space. Sebin gonji followers ಸಿಕ್ಕಿದ್ದಾರೆ ಪಾತ್ರದಲ್ಲೇ Okay. Okay. Nice. ನಮ್ಮ ತಿನ್ಕಾಯಿ ಮಸ್ತ್ ಆಗಿದೆ We'll eat. ನೋ ಅಮ್ಮ ಇಸೆ ಸುರು ಕೊರ್ತಾ ಉಂಡ್ರೆ ತಿನ್ರೆಗ್ ಆಡೇನು ಇಂಗ್ಲೀಷೇ ಮಾತಾಡೋದು ಎಂಕ ಇಂಗ್ಲೀಷ್ ಆತ್ ಲಾಯ್ಕಿಜ್ಜಿ ಗುಮ್ ಗುಮ್ ಮಾಡ್ಲು Sure. How is it? Nice. Onion rings. ಆನಿಯನ್ ತುಕ ನನ್ನ ನಮ್ಮಲ ತಿನ್ಕ ತುಲೆ ಒಂದು ತುಲೆ ಏನೊಂದು ಎಂಕ್ಲ ಗೊತ್ತಿಜ್ಜೆ ಪಂಪೇಸಿ ಏನೊಂದು ಟೆಲ್ ಅಲ್ಲ ಇದು ಆಕ್ಚುಲಿ ಬಾಕಿ ಎಲ್ಲ ಸ್ವಲ್ಪ ಕ್ಲೋಸ್ ಬರ್ಗರ್ ಇಲ್ಲಿ ಅದು ಏನಾದ್ರು ಸ್ವಲ್ಪ ಡಿಫ್ರೆಂಟ್ ಆಗೋದು ಓಪನ್ ಬರ್ಗರ್ ತರ ಉಂಟು ಮಿಸ್ ಒಳ್ಳೇದು ಒಂದು ಬೇತೆಲ್ ಪೂರ ಅಂಡ ಕ್ಲೋಸ್ ಬರ್ಗರ್ ಎಂಕ್ ಬೇತೆಲ್ ಪೂರ ತೂದೆಪ್ಪಲಿ ಪೂರ ಅಂಗಡಿ ಇಟ್ಲ ಬೇತೆ ಅಂಗಡಿ ಇಂದು ಪೂರ ಮುಚ್ಚಿದ್ದು ಕ್ಲೋಸ್ ಬರ್ಗರ್ ಇಂಚದಿನ ಓಪನ್ ಬರ್ಗರ್ ಮುಲ್ತ ಸ್ಪೆಷಲ್ ತೂಕ ತಿನ್ಕ ಇಂಚಾಪುನ ನಂದು ಟ್ರೈ ತೂಕ ಇಸ ನಮ್ಮ ತಿನ್ಕ ನಮ್ಮ ಟ್ರೈ ತೂಕ ನಮ್ಮ ಫಸ್ಟ್ ಬೈಟ್ ತಿನ್ಕ ಫೈರ್ ಹೌಸ್ ಇಟ್ ಸ್ಪೈಸಿ ಬಾಳ ಆಗೊಂಡು you're from Udupi proper Kannada Tulu Urdu. Urdu ನ್ಯಾಯ ಬನ್ನಿ Namaste. so so from where did you study here or Yeah, I studied. yes so this concept of open burger Yeah, the concept of open burger is that I want people to experience what is there in a burger, how they can see and feel the product. okay So that's the reason I just have kept the plating in a different way. Made it in a way that people can see the food and they can enjoy it. yeah, more than the closed Yes. thing open burger nice That is the main concept. And the even the come in the mouth and the fire one is also yes, thank you so much. so he's getting into YouTube itself. I think he has a very good base. Like anyway, normally people all ನಮ್ಮ ಈ ಶಾಪ್ ದ ಬಗ್ಗೆ ತೆರಿಯೋನ್ಗ ಆರೆ ಉಲ್ಲೇರು ನಮ್ಮ ಒಟ್ಟು ಇನ್ನು ಪುದಾರೆ Floyd. ಫ್ಲಾಯ್ಡ್ ಅನ್ನೊಂದು ಛೇ ಈಗ ಇನ್ವೈಟ್ ಮಲ್ದಿರಿ ಏನಲ್ಲ ಸೆಮಿನೇರಲ್ಲ ಅರ್ನ ರೆಸ್ಟೋರೆಂಟ್ ಏನ ಪೂರ ಸಿಕ್ಕುಂಡು ಏನ ಪೂರ ಸ್ಪೆಷಲ್ ಉಂಡು ಒಲ್ಪ ಬರ್ಪುಂಡು ಪೂರ ನಿಗಲೆ ತೆರಿಪವ ಅರಡನೆಕೇನ್ಗ Yes, namaste. Yan Floyd. Yan workshop kaltine. ಮಣಿಪಾಲ್ Manipal. So yan al kalta ibakka onji 2 varsha trading malta bakka itte yan restaurant maltundule. Restaurant ola specialty enkala burgers, wings, fries. Undu Manipal the first joint all enkale gourmet burgers tikkondu. Undu jointed first time enkale bete experience the burgers korunalla. Bete plating, bete tojuna pura item pura janagalu onchu tojad agla burger tinnaga al gottavadu ena un diet ಅಂಚ ಪುರ ಎಂಕಲ್ನ ಒಂದು ಪ್ಲೇಟಿಂಗ್ ಸ್ಟೈಲ್ ದ ಮಿತ್ ಎಂಕಲ್ ಮಲ್ತುಂದುಲ್ಲ ನಿಗನಲ್ ಪಂಡ ಎಡ್ಡೆ ಒಂಜಿ ಕೆಲವು ಒಂಜೊಂಜಿ ರೆಸ್ಟೋರೆಂಟ್ ಒಂಜೊಂಜಿ ಸ್ಪೆಸಿಫಿಕ್ ಫುಡ್ ಅಂದಿಪ್ಪು ಪಂಡ ಅಂದಂದ ಏನ ಪಂಪಿನ ಬೆಸ್ಟ್ ಡಿಶಸ್ ಎಂಕಲ್ನ ಪಂಡ ಅಡೆ ಪಂಡ ಅವೇ ಪೊತ್ತಿ ನೋಡನೊಂದು ಅಂದ ಅಂಚೆಪ್ ನಾಲ್ ನಿಗನ ರೆಸ್ಟೋರೆಂಟ್ ಸೊ ಎಂಕಲ್ನ ಇಟ್ ಒಂಜಿ ಬರ್ಗರ್ ಉಂಡು CMB ಕಮ್ಮಿಂದ ಮೌತ್ ಬಕ್ಕ ವೆಜ್ ಎಂಕಲ್ನ ಚೀಸಿ ಆರ್ಗಸಮ್ ಉಂಡು ಬಕ್ಕ ಬೇತೆ ಮಸ್ತ್ ಆಪ್ಷನ್ ಉಂಡು ಎಂಕಲ್ನ ಇಟ್ ಜಿಂಗ್ಲರ್ ಉಂಡು ಬಕ್ಕ 3 ಸಮ್ ಉಂಡು ಕೂಡ ವಿಂಗ್ಸ್ ಎಲ್ಲ ಉಂಡು ಲೂಸಿಫರ್ ವಿಂಗ್ಸ್ ಬಕ್ಕ ಹೆವೆನ್ಸ್ ಹಾಟ್ ವಿಂಗ್ಸ್ ಕೂಡ ಮೆಕ್ಸಿಕನ್ ಆನಿಯನ್ ರಿಂಗ್ಸ್ ಉಂಡು ಬಕ್ಕ ಆನಿಯನ್ ರಿಂಗ್ಸ್ ಉಂಡು ಅವು ಎಂಕ್ಲ ಬೆಸ್ಟ್ ಸೆಲ್ಲರ್ಸ್
ದಿವಸ ಕರೆಕ್ಟ್ ನಮ್ಮ ಊರ್ದ ಜವನೇರಿಗೆ ಪುರ ಬರ್ಪಿನಂಡ ಫ್ರೆಂಡ್ಸ್ ಅಂಚ ಇಂಚ ಪುರ ಬರ್ಪಿನಂಡ ಕರೆಕ್ಟ್ ಒಲ್ಲು ಬರೋಲಿ ಲ್ಯಾಂಡ್ ಮಾರ್ಕ್ ಒಂಜಿ ಇಂಕಲ್ ಆಕ್ಚುಲಿ ಮಣಿಪಾಲ್ ಸೆಂಟರ್ ಲೊಕೇಶನ್ ಕಾಯಿನ್ ಸರ್ಕಲ್ ಉಂಡತೆ ಅಲ್ತಡ್ದು ಸೀದಾ ಎದುರು ಬತ್ತಂಡ DC ಆಫೀಸ್ ರೋಡ್ ಉಂಡು DC ಆಫೀಸ್ ರೋಡ್ ಬರೀಟ್ ಒಂಜಿ ಬಿಲ್ಡಿಂಗ್ ಉಂಡು ಕ್ರಿಸ್ಟಲ್ ಹಬ್ ಪಂಡ್ ಅವು ಬಿಲ್ಡಿಂಗ್ 12th ಕೆಫೆ ಪಂಡ್ ರೆಸ್ಟೋರೆಂಟ್ ಉಂಡು ಈಗಲೇ ಕಿಂಜಿಡ್ ಪನೋಡಂಡ ನಮ್ಮ DC ಆಫೀಸ್ VS ಸರ್ಕಲ್ ನಮ್ಮ RTO ಪೋಪಾತಿ ಆ ಮಿಡ್ಲಿಡೆ ತಿರ್ಗುನ ರೈಟ್ ಇಡ್ ಒಂಜಿ ಬಿಲ್ಡಿಂಗ್ ಉಂಡು ಅಲ್ಲೇ 12th ಕೆಫೆ ನಿಗಲೆ ತೋಜಿಂಡು ನಮ್ಮ ಜವನೇರೆ DC ಆಫೀಸ್ ಪಂಡ ಗೊತ್ತಿಪ್ಪುಂಡೆ ಬಲೆ ನಮ್ಮ ಜವನೇರೆ ನಮ್ಮ ಊರ್ದಾರೆ ಯಾರು ಮುಲ್ತಾರೆ ಇರ್ನಿಲ್ಲ ಇಲ್ಲಿ ಪೆರಂಪಳ್ಳಿ ಪೆರಂಪಳ್ಳಿದಾರೆ ಅರೆ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ಊರ್ದಾಗಲ ಮಿತ್ತುವನಗ ನಮ್ಮಲ ಮಿತ್ತುವರ್ಕ ಅಲ್ಲೇನೋ ನಾಡೊಂದುಲ್ಲೆ ಮುಲ್ಪುರು ತೂಲೆ ಒಪಿನಿಯನ್ ಪೂರ ಒಂಜಿ ಮಲ್ಪುಗ ಅಮೇಜಿಂಗ್ ನಾನು ನಂದಿನಿ 12th ಕೆಫೆ ಬಂದಿನಿ ಬಾರಿ ಖುಷಿ ಆಂಡು ತುಲೆ ನಮ್ಮ ಊರ್ದಾಗ ನೇರ್ ನನ್ನ ಕೈ ಹೊಡೆಪಡುಂಡು ನಮ್ಮ ಫುಡ್ ಲಾಗ್ ಪೂರ ಮಲ್ತಾಂಡು ಎರಡು ಅಗಳ ಪಾತಿರ್ತಾಂಡು ನಮ್ಮ ಊರ್ದಾರೆ ಬಾರಿ ಖುಷಿ ಆಂಡು ನಮ್ಮ ಸೆಬಿನೇರ್ಲಿ ಸಂಬರ್ತೀನಿ ಎಂಕಲೇನು ರೇ ತುಳುವರ್ ಪುಜಿ ಹೆಂಗ್ ಇಂಗ್ಲಿಷ್ ಅರ್ಧಂಬರ್ಧ ಅಂಚಾದು ತುಕ ಸೇ ಹೆಂಗ್ ಸಮ್ ತುಳು ವರ್ಡ್ ಯು ನೋ ಸೇ ನಮ್ಮ ವ್ಲಾಗ್ನು ಸೆಬಿನೇರ್ ಎಂಡ್ ಮಲ್ಪೇರು ಅವಳ ತುಳು ಎಂಡ್ ಮಲ್ಪೇರು ತುಕ ಕೇನ್ಗ ಒಂದು ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ಪೂರಲ ಮಲ್ಪ್ಲೆ ಇಂಗ್ಲಿಷ್ ಪಿದಾಡುವ ಯಾನು ಇಲ್ಲ ಬೊಪ್ಪೆ ಯಾರು ಹಾಸ್ಟೆಲ್ ಬೊಪ್ಪೇರ್ ಬಾಯ್ ನೆಕ್ಸ್ಟ್ ಬ್ಲಾಗ್